ನಮಸ್ಕಾರ ನಮ್ಮ ತುಳುವಿರಿ ಯಾನುಂಚಿ ಏರೆಗ್ಲ ಗೊತ್ತಿದ್ದೇನೆ ಟ್ರಿಕ್ ಪನೊಂದುಲ್ಲೆ ಹೌದಾದ ಪಂಡ ವಾಟ್ಸಪ್ಪುಡು 30 ಸೆಕೆಂಡ್ ಜಾಸ್ತಿ ಎಂಚ ಸ್ಟೇಟಸ್ ಅಪ್ಲೋಡ್ ಮನ್ಪೊಡ ಅವು ಎಂಚ ಮನ್ಪುನಿ ಇಂಚನೆ ನಿಕ್ಲೆ ಗೊತ್ತುಪ್ಪು ಆಂಡ ನಿಕ್ಲೆ 3 ನಿಮಿಷದ ಪದ್ಯನ 5 ನಿಮಿಷದ ವಿಡಿಯೋನು 10 ನಿಮಿಷದ ವಿಡಿಯೋನು ವಾಟ್ಸಪ್ ಆ್ಯಪ್ ಸ್ಟೇಟಸ್ ಅಪ್ಲೋಡ್ ಮನ್ಪೊಡ ಆಂಡ ವಾಟ್ಸಪ್ ಸ್ಟೇಟಸ್ ಅಪ್ಲೋಡ್ ಮನ್ಪೆರೆ ಆಪುಜಿ ಆಂಡ ಈ ವಿಡಿಯೋಡು ಯಾನೊಂಜಿ ಟ್ರಿಕ್ ಪನೊಂದುಲ್ಲೆ ಈ ಟ್ರಿಕ್ ಯೂಸ್ ಬಂತದ್ದು ಪೂರಾ ವಿಡಿಯೋನ ವರನ್ನೇ ವಾಟ್ಸಪ್ ಸ್ಟೇಟಸ್ ಅಪ್ಲೋಡ್ ಅನ್ಕೊಳ್ಳಿ ಆ ವಿಡಿಯೋ ಏತ್ಲಾ ಮಲ್ಲಪ್ಪಡು ಅವು 2 ನಿಮಿಷದ 3 ನಿಮಿಷದ 10 ನಿಮಿಷದ ಪೂರಾ ವಿಡಿಯೋನು ನಿಕ್ಲು ವಾಟ್ಸಪ್ ಸ್ಟೇಟಸ್ ಅಪ್ಲೋಡ್ ಮಾಡ್ಕೊಳ್ಳಿ ಇದು ಎಡ್ಡೆ ಟ್ರಿಕ್ ಅದೇ ಫ್ರೆಂಡ್ಸ್ ಈ ಟ್ರಿಕ್ನ ಕಲ್ಪೊಡಾಂಡ ಈ ವಿಡಿಯೋನು ಪೂರಾ ತೂಳಿ ಸರಿಯಾದ ಲಾಸ್ಟ್ ಮುಟ್ಟ ತೂಳಿ ದಯಪಂಡ ಈ ಟ್ರಿಕ್ದ ಪೂರಾ ವಿಷಯ ಗೊತ್ತಾಯಾರೆ ವಿಡಿಯೋ ಸ್ಟಾರ್ಟ್ ಮನ್ಪನೆ ದುಂಬು ಏರ್ ಲೈಕ್ ಮಂತಿದ್ದೀರಾ ಲೈಕ್ ಮನ್ಪಲಿ ಏರ್ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದೀರಾ ಅಕ್ಲಿಗೆ ಸಬ್ಸ್ಕ್ರೈಬ್ ಮನ್ಪಲಿ ಬಲ ಇತ್ತ ಪನ್ಪೆ ಅವು ಇಂಚಿನ ಟ್ರಿಕ್ ಏನ್ರಿ ಫಸ್ಟ್ ಪ್ಲೇಸ್ಟೋರ್ಗೂ ಹೋದು ಸರ್ಚ್ದ ಮಿತ್ತಿ ಕ್ಲಿಕ್ ಮನ್ಪಲಿ ಅಲ್ಪ ವಿಡಿಯೋ ಸ್ಪಿಟ್ಟರ್ ಸರ್ಚ್ ಮನ್ಪಲಿ ಬೊಕ್ಕ ಆ್ಯಪನ್ನು ಡೌನ್ಲೋಡ್ ಮನ್ಪಲಿ ಬೊಕ್ಕ ಈ ಆ್ಯಪನ್ನು ಓಪನ್ ಮನ್ಪಲಿ ಈ ಆ್ಯಪನ್ನು ಓಪನ್ ಮಂತಿದ್ದು ಆಯ್ಪಕ್ಕ ಸ್ಕಿಪ್ ಬಟನ್ನ ಮಿತ್ತಿ ಕ್ಲಿಕ್ ಮನ್ಪಲಿ ಅವು ಪರ್ಮಿಷನ್ ಕೇಂದು ಸ್ಟೋರೇಜಿದ ಅಲೌಗೂ ಕ್ಲಿಕ್ ಮನ್ಪಲಿ ಈ ಆ್ಯಪು ಭಾರಿ ಅಡ್ಡೆ ಉಂಟು ಇದು ಆ್ಯಪು ಪ್ಲೇಸ್ಟೋರ್ದ ಬೆಸ್ಟ್ ಆ್ಯಪ್ ಇಂಕ ಭಾರಿ ಇಷ್ಟ ಆಯ್ನ ಆ್ಯಪ್ ಈ ಆ್ಯಪನ್ನು ಓಪನ್ ಮಂತಿದ್ದು ಆಯ್ಪಕ್ಕ ಫಿಟ್ ವಿಡಿಯೋದ ಮಿತ್ತಿ ಕ್ಲಿಕ್ ಮನ್ಪಲಿ ಬೊಕ್ಕ ವಿಡಿಯೋದ ವಾಟ್ಸಪ್ ಸ್ಟೇಟಸ್ ಪಾಡೋಡಂಡ ಆಯ್ತ ಫೋಲ್ಡರ್ನ ಸೆಲೆಕ್ಟ್ ಮನ್ಪೊಡು ಸೆಲೆಕ್ಟ್ ಮಂತಿದ್ದು ಆಯ್ಪಕ್ಕ ವಿಡಿಯೋನ ಸೆಲೆಕ್ಟ್ ಮನ್ಪಲಿ ಇಂಚ ವಿಡಿಯೋದ ಮಿತ್ತಿ ಕ್ಲಿಕ್ ಮನ್ಪೊಡು ಇಂಚ ವಿಡಿಯೋದ ಮಿತ್ತಿ ಕ್ಲಿಕ್ ಮನ್ಪುವರ ಅಪ್ಪಗ ಇಂಚ ಆಪ್ಷನ್ ಬರ್ಕೊಂಡು ಬೊಕ್ಕ ಮಿತ್ತೊಂಜಿ ಟೈಮ್ ಲೈನ್ ಇಂಚು ಹೋಯ್ತದೆ 30 ಸೆಕೆಂಡ್ ಮುಟ್ಟ ಮನ್ಪುಲಿ ಎಂಚ 30 ಸೆಕೆಂಡ್ ಮುಟ್ಟ ಮಂತು ಬೊಕ್ಕ ಮಿತ್ತೊಂಜಿ ಆಪ್ಷನ್ ತಿಕ್ಕೊಂಡು ಬೊಕ್ಕ ರೈಟ್ ಮಾರ್ಕದ ಮಿತ್ತಿ ಕ್ಲಿಕ್ ಮನ್ಪುಲಿ ಅಪ್ಪಕೊಂಜಿ ಪ್ರೊಸೆಸ್ ಸ್ಟಾರ್ಟ್ ಆಪುಂಡು ಪ್ರೊಸೆಸ್ಗೆ ಚೂರು ಟೈಮ್ ಆಪುಂಡು ಇತ್ತೆ ಚೂರು ಪುರ್ತು ಕಾಪೋಡು ಇತ್ತೆ ವಿಡಿಯೋಡು 30 ಸೆಕೆಂಡ್ದ ಪಾಠ ದುಪ್ಪುಡು ಇತ್ತೆ ಏನು ಪನ್ಪೆ ಅವು ಇಂಚ ಪೂರ ವಿಡಿಯೋನು ವಾಟ್ಸಪ್ಡು ಸ್ಟೇಟಸ್ಗೆ ಅಪ್ಲೋಡ್ ಮನ್ಪುನಿ ಇತ್ತೆ ಮೂಲ್ತುಳೆ ಎನ್ನ ವಾಟ್ಸಪ್ ಓಪನ್ ಮಂತಿದೆ ಸ್ಟೇಟಸ್ಗೆ ಹೋಡು ಒಕ್ಕ ಸ್ಟೇಟಸ್ನ ಎಕ್ಕೊಂದ ಮಿತ್ತು ಕ್ಲಿಕ್ ಮಾಡ್ತೀನಿ ಇತ್ತೆ ಮೂಲು ಸರಿಯಾದ ತೂಡು ಪೂರೆಲ್ಲ ಪಿರೋದ ಪಾಠ ಅವು ಫಸ್ಟ್ದ ಪಾಠ ದುಪ್ಪುಡು ಇತ್ತೆ ಲಾಸ್ಟ್ದ ಪಾಠನ ಫಸ್ಟ್ಗೆ ಅಪ್ಲೋಡ್ ಫಸ್ಟ್ದ ಪಾಠದ ಮಿತ್ತಿ ಕ್ಲಿಕ್ ಮಾಡ್ಕೊಡು ಒಕ್ಕ ಪ್ಲಸ್ದ ಮಿತ್ತಿ ಕ್ಲಿಕ್ ಮಾಡ್ಕೊಡು ಇಂಚ ಪಿರೋರ್ದು ಸೆಲೆಕ್ಟ್ ಮಾಡ್ಕೊಡು ಈ ಸ್ಟೆಪ್ಪನ್ನು ಸರಿಯಾದ ತುಳಿ ಇತ್ತೆ ಪೂರ ವಿಡಿಯೋ ತಿರ್ತಿರ್ದು ಇಂಚ ಸೆಲೆಕ್ಟ್ ಆಗ್ತಾನೆ ಇಂಚ ಕ್ಲಿಕ್ ಮಂತನ ಪೂರಾ ವಿಡಿಯೋಲ ವಾಟ್ಸಪ್ ಸ್ಟೇಟಸ್ ಅಪ್ಲೋಡ್ ಆಪುನ ಇತ್ತೆ ಮೂಲ್ ತುಲೆಗೆ ಪೂರಾ ವಿಡಿಯೋಲ ಅಪ್ಲೋಡ್ ಆಗ್ತಾನೆ ಪೂರಾ ವಿಡಿಯೋಲ 30 ಸೆಕೆಂಡಿಗೆ ಅಪ್ಲೋಡ್ ಆಗ್ತಾನೆ ಇಂಚೆನೆ 5 ನಿಮಿಷದ ವಿಡಿಯೋಲ ಒಂದೇ ಕ್ಲಿಕ್ ಅಪ್ಲೋಡ್ ಮಾಡ್ಕೊಳ್ಳಿ.